ಮೂರನೇ ಇಡೆಮುಟ್ಟ ವ್ಲಾಗ್ ಏನು ಮಲ್ತಿತ್ತೆ ಸೊ ಹೆಂಗೆ ಕೋಡೆ ವ್ಲಾಗ್ ಪಡ್ರೆ ಆಯ್ಚಿದೆ ಬಣ್ಣ ಹೆಂಗೆ ಹುಷಾರಿಜ್ಜಾಂಡ್ ಸೊ ಇನ್ನಿ ಏನು ಈ ವ್ಲಾಗನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಪೇರ್ ಪುರ ಕರ್ದಾಂಡ್ ಸೊ ಯಾನ್ ರೆಡಿ ಆಯರೆ ಪೋಯೆ ನನ್ನ ಸತ್ಯನಾರಾಯಣ ಪೂಜೆ ಉಂಡು ಅದಕ್ಕೋಸ್ಕರ ರೆಡಿ ಆಯರೆ ಪೋಯೆ ಮುಲ್ಪ ಪೇರು ಉರ್ಕರೆ ಮುಗ್ಲು ಹರಸ ಹಸ ಮಲ್ತೊಂದುಲ್ಲೆರ್ ದಯಪಂಡ ಅವು ಮಲ್ಲ ಕುದ್ಪೆ ಅಂಚ ಅದು ಒಂಚೂರು ಮಸ್ತ್ ಪುರ್ತದ ಹಾಕೊಂಡು ಸೊ ಅಂಚ ವೆಯ್ಟ್ ಮಲ್ತದ ಆಯ್ಕೆ ಭಜನೆ ಪ್ರಪನೊಂದುಲ್ಲೇರು. ಯಾನ್ ಮುಲ್ ರೂಮ್ ರೆಡಿ ಆವೊಂದುಲ್ಲೆ ಸೊ ಎನ್ನ ಐತೆ ಹೇರ್ ಸ್ಟೈಲ್ ಕಟ್ಟೊಂದುಲ್ಲೆರ್ ಎಂಕ್ ಮುಲ್ಪ ರೆಡಿ ಮಲ್ಪರೆ ಬೈದಿನಾರು ಬಶ್ಪೆದ ಪಾರ್ಲರ್ದಾರು ಸೊ ಎಡ್ಡೆ ರೀತಿಡ್ ರೆಡಿ ಮಲ್ದೆರೆ ನಾನು ನೀಕ್ಲೇಕ್ಲ ಪೊರ್ಲುಡು ರೆಡಿ ಔಟ್ ಬಂಡ ಸೊ ಮುಲ್ಪಾರ್ನ ಇನ್ಸ್ಟಾದ ಐಡಿ ಮೆನ್ಷನ್ ಮಲ್ದೆ ಪೋದು ಕಾಂಟ್ಯಾಕ್ಟ್ ಆವಲಿ ಬೊಕ್ಕ ಆ್ಯಕ್ಚುಲಿ ಎಂಕೊಂದು ಪ್ರಮೋಷನ್ ವೀಡಿಯೋ ಸೊ ಎಂಕ್ ಒತ್ತಿ ಪ್ರಮೋಷನ್ ಬೊಕ್ಕ ಎನ್ನ ಅತ್ತಿಗೆ ಎನ್ನ ಅಕ್ಕ ಎನ್ನ ಮೆಗ್ದಿಗೆ ಪೂರ ಪೊರ್ಲುಡು ರೆಡಿ ಮಲ್ದೆರ್ ಅವು ಪ್ರಮೋಷನ್ ಆತು ಅವು ಕಾಸಿಗೆ ಸೊ ಎಂಕ್ ಮಾತ್ರ ಫ್ರೀಟ್ ಎಂಕ್ ಮಲ್ತು ಕೊಡ್ತೇರು ಬಟ್ ಬ್ಯೂಟಿಫುಲ್ ಆದ ರೆಡಿ ಮಲ್ದೆರೆ ನಾನು. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕಡಲುದ ಕರೆ ಬರಿಟ್ ಮಡಲುದ ದೊಂಪ ತಡಿಟ್ ಮದಿಮೇದ ಐತ ಸಿಂಗಾರೋ ಪಾಡಲೇ ಸೇಸೆ ನಿಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಮಂಜಾನ ಮದ್ರಂಗಿ ಐತೋಡು ಬತ್ತಾಲ ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು ಕಣ್ಣಾಡು ಅಂಗುಂಡು ಬಿಮ್ಮೋಡು ರಂಗುಂಡು ಕಂಡೋಡೆ ಕವಿತೆನ ಪನ್ಪಾಲೆ ಮಂಜಾನ ಮದ್ರಂಗಿ ಐತೋಡು ಬತ್ತಾಲ ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು ಕಣ್ಣಾಡು ಅಂಗುಂಡು ಬಿಮ್ಮೋಡು ರಂಗುಂಡು ಕಂಡೋಡೆ ಕವಿತೆನ ಪನ್ಪಾಲೆ. ಮುಡಿಟ್ ನಿಲಿಕೆ ಪೂಜಲ್ಲಿ ಸಿಂಗಾರೋ ದುಡಿಟ್ ತೆಲಿಕೆ ಸಂಪಿಗೆ ಐಸಿರೋ ಬ್ಯಾಂಡ್ ವಾದ್ಯ ಕೊಂಬು ಕಲಸ ಪೂರ ಭಾರಿ ಜೋರುಯೇ ಜನಜಾತ್ರೆ ಒರ್ಮೆ ಸೇರು ದಾಂಡು ಜಾಲು ನಿಲಿಕೆಯೇ ಕಣ್ಣರತ್ತೆ ತಕ್ಕ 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 ಪಂಡು ನಾಡುಂದು ಮದಿಮಾಯ ಉಂಡು ಇಂದು ಆರೇ ನಿನ್ನ ಗುರಿಕಾರೇ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಅಪ್ಪಿನ ರೂಪೋಡು ಮಾಮಿನ ತೂವೋಡು ಪಾಡಾಡ ಕಣ್ಣೀರು ಓಹ ಪಣ್ಣಾದ ಮುಚ್ಚಿದು ಆಣಾಗ ಒಪ್ಪಲೆ ತಪ್ಪುಲೆ ಪನ್ನೀರು. ಬಿನ್ನೆರು ಬನ್ನಗ ಪನ್ನೀರು ತಲಿಪುಲೆ ದಾರೆದ ಪೊರ್ತುಗು ಬೆಡಿ ಮರ್ದು ಪುಡಪುಲೆ ಪುರದೊಂಪೊಡಿತ್ತಿ ಪೊದ್ವೆರೆ
ಮೆಚ್ಚಿ ಪಂಡಿ ಬಾಲಿ ಮೆನ್ಕೊಂದುಂಡು ನಾಚಿಗೇಡುದಾನೆ ಮೋನೆ ಪಾಡಲೇ ಸೇಸೆ ನೀಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಪೂಜೆ ಪೂರ ಎಡ್ಡೆ ರೀತಿ ಬೇಗನೆ ಮುಗಿದು ಕೊಡ್ತೇರು 11 ಜನಕ್ಕೆ ಕ್ಲಾಸ್ ಸತ್ಯನಾರಾಯಣ ಪೂಜೆ ಪೂರ ಆತಂಡು ಬೇಗ ಆಯ್ನ ಟೆಂಕ್ಲೆಗ್ ಬತ್ತಿನ ಕ್ಲೇಡ ಎಡ್ಡೆ ರೀತಿ ಪಾತ್ರೆ ಪೂರ ಅಂಡು ಸೊ ಇತ್ತೆ ತೀರ್ಥ ಕೊರೊಂದುಲ್ಲೇರು ಸುಮಾರು ಜನ ಮುರಣಿಗೆ ಏನೊಂದಿತ್ತಾರೆ ನಿಕ್ಲ ಎನ್ನ ಹಸ್ಬೆಂಡ್ನ ಫ್ಯಾಮಿಲಿ ಬೈಜ ಎನ್ನ ಮಾಮ ಮಾಮಿ ಬೈಜರ ಅಂದು ಅಕ್ಕುಲ್ ಮಾತ ಫಂಕ್ಷನ್ಗಳು ಅಟೆಂಡ್ ಆತೇರು ಸೊ ನಿಕ್ಲಿಗೆ ನಾನು ಆಲ್ರೆಡಿ ತೊಚ್ಪಾದೆ ಎನ್ನ ಮಾಮ ಮಾಮಿ ಏರು ಬಂದು ಸೊ ಹೊಸ ಸಬ್ಸ್ಕ್ರೈಬರ್ ಬತ್ತನ ಇಂಕ ಅವೇನು ತೊಚ್ಪಾರ ಪೂಜಿದೆ ಪಂಡ ಹೆಂಗೆ ಗೊತ್ತು ನನ್ನ ಫ್ಯಾಮಿಲಿದಾಕ್ಲು ಎಂಚ ಉಲ್ಲೇರು ಬಂದು ಸೊ ಅಂಚದು ಎನ್ನ ಫ್ಯಾಮಿಲಿ ಮಾತೆರ್ಲ ಎಡ್ಡೆ ರೀತಿಯಲ್ಲಿ ಹೆಂಗೆ ಸಪೋರ್ಟ್ ಮಲ್ದೇರು ಅಂಚದು ಮಾತೆರ್ಲ ಎಡ್ಡೆ ರೀತಿಡ್ಲೆ ಹೆಂಗೆ ಸಹಕಾರ ಮಲ್ದೇರು ಇಲ್ಲೊಕ್ಕೆಲ್ಗಲ ಅಡು ವಾಸ್ತು ಪೂಜೆಗೆ ಅಡು ಮಾತೆರ್ಲ ಒಟ್ಟಿಗೆ ಸೇರಿದು ಬೈದೇರು. ಸತ್ಯನಾರಾಯಣ ಪೂಜೆ ಪುರಾಣ ಗೆಸ್ಟ್ ಬೈರೊಂದುಲ್ಲೇರು ಮುಲ್ಪ ಟೇಬಲ್ 1 ಸೆಟ್ ಮಲ್ತೊಂದುಲ್ಲೇರು ಬಕಲಾದ ಆಲ್ಮೋಸ್ಟ್ ಬತ್ತೇರು ದಿನ್ನೇರು ಪೂರ ಹಾಯ್ ಒಂದು ಏನ ಮಿಗ್ದಿನ ಫ್ಯಾಮಿಲಿ ಮಿಗ್ದಿನ ಹಸ್ಬೆಂಡ್ನ ಅಮ್ಮ ಪೂರ ಬೈದೇರು. ಪೂರ ಎನ್ನೆಲ್ಲ ತೀರ್ಥ ಪ್ರಸಾದ ಗೀತೊಂದಾದು ಸೊ ಲಾಸ್ಟಿಗೆ ನಮ್ಮಲ್ಲ ತೀರ್ಥ ಪ್ರಸಾದ ಗೀತೊಂಡ. ಪಂತಿನಕುಲು ಮಾತ್ರ ಎಡ್ಡೆಡ್ ಪ್ರೀತಿ ಬೈದಾರು. ಸೊ ಕೆಲವರಿಗೆ ಇಂಕ್ಲೆ ಮಿಸ್ ಆತನ ಕೊರಿಯರೆ ಅಂಚಾದ ಸಾರಿ ಏರೆಗ್ ಪೂರ ಮಿಸ್ ಆತನ ಇನ್ವಿಟೇಷನ್ ಕೊರಕ್ಲೆ ಮಾತ್ರ ಸಾರಿ. ಸೊ ಮುಲ್ಪ ಇತ್ತೆ ಒಣಸದ
ರೆಡಿ ಮಲ್ತೊಂದುಲ್ಲೆರ್. ಬಫೆ ತಕ್ಲೆಗ್ ಬಫೆ, ಇರೆ ತಕ್ಲೆಗ್ ಇರೆ ಅಂದ್ ಇರೆ ದಾಯೆ ಮಲ್ತ್ ತಿನ್ಪಂಡ ಸತ್ಯನಾರಾಯಣ ಪೂಜೆದ ಪುಣ ಸೀರೆಟ್ ಕೊರೊಡ್ಗೆ ಅಂಚ ಒಂತೆ ಜನಕ್ ಇರೆ ದಾಯೆ ಪಂಡಂಡ ಮಸ್ತ್ ಕಷ್ಟ ಆಪುಂಡು ಮಾತೆರ್ಲ ಇರೆಟ್ ಕುಲ್ಲುಂಡ ಮಲ್ಪ ದಾಯೆ ಪಂಡ ಕೆಲವ್ರಿಗೆ ಇರೆಗೋಸ್ಕರ ವೆಯ್ಟ್ ಮಲ್ಪೊಡು ಆಪುಂಡು ಐಕೋಸ್ಕರ ನಮ ಒಂತೆ ಬಫೆಲ ಮಲ್ದ. ಸೊ ಅಂಚ ರಡ್ಡ್ಲ ಪಾಲ್ ಪಟ್ಟದು ಪೋಪುಂಡತೆ ಐಕೋಸ್ಕರ ಇರೆಲ ಒಂಜಿ ಮೇಟ್ ಬಫೆಲ ಮಲ್ದ. ಮಾತೆರ್ಲ ಇಲ್ಲೊಕ್ಕೆಲ್ ಬತ್ತಿನಕ್ಲು ಇಲ್ಲುಲ ಬಾರಿ ಪೊರ್ಲಾತುಂಡು ಒಣಸ್ಲ ಬಾರಿ ಎಡ್ಡೆ ರೀತಿಡ್ ಟೇಸ್ಟ್ ಇತ್ತಂದು ಪನೊಂದಿತ್ತೆರ್. ಸೊ ಅವೇ ಐತಾತ್ ಮಲ್ಲ ಖುಷಿ ಪೋವೊಡು ಬಲ್ಲೆ ನಮಕ್ ಇಲ್ಲು ಕಟ್ಟಿನೆಕ್ ಎಂಕ್ಲೆಗ್ಲ ಸಾರ್ಥಕ ಆಂಡ್ ಬೊಕ ನಿಕುಲ್ ಅಂಚನೆ ಸಬ್ಸ್ಕ್ರೈಬರ್ಸ್ ನಕುಲು ಮಾತೆರ್ಲ ಇಲ್ಲು ಮಸ್ತ್ ಶೋಕ್ ಆತಂದು ಪಂದಿತ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್. ಅಂಚನೆ ಬತ್ತಿನಕ್ಲು ಮಾತೆರ್ಲ ಪನೊಂದಿತ್ತೆರ್ ಇಲ್ಲು ಮಸ್ತ್ ಶೋಕ್ ಆತಂದು ಪಂದ್ ಆತಿತ್ತಂಡ ಎಂಕ್ಲೆ ನಿಜವಾದ ಕಟ್ಟಿನಕ್ಲೆಗ್ ಸಾರ್ಥಕ ಇಪ್ಪುಂಡು. ಒಂದು ಎನ್ನ ಅಕ್ಕನ ಫ್ಯಾಮಿಲಿ ಬಾವ ಅಕ್ಕ ಬೊಕ ಜೋಕುಲು. ಎಂಕುಲು ಕಳಸ ಆಪೊಂದಿತ್ತದ. ಸೊ ಮೆರ್ನ ಇಲ್ಲಾಗ ಸೊ ಆರ್ಲ ಬೈದೆರ್ ಸತೀಶ್ ಅಣ್ಣನ ಮಿಸಸ್ನ ಅಣ್ಣನ ಬುಡಿದಿ. ಆ್ಯಕ್ಚುಲಿ ಮೇರನ್ನ ಸಬ್ಸ್ಕ್ರೈಬರ್ ಸೊ ಖುಷಿ ಆಂಡಾರ ಬತ್ತದ ದಾಯೆ ಪಂಡಂಡ ನಮ್ಮ ಶಾಪಡ್ದು ಸೀರೆಲ ಕೊನೊಪ್ಪೆರ್ ಬೊಕ ಅರ್ನ ಬೈಕೆಗಿಲ ಅನ್ಪೋದಿತ್ತೆ. ಸೊ ಅರ್ ಬತ್ತುದ್ಲ ಎಂಕ್ ಎಡ್ಡೆ ರೀತಿಡ್ ಪಾತೆರ್ ಖುಷಿ ಆಂಡ್. ವೀಡಿಯೋ ಸಪ್ರೇಟ್ ಮಲ್ತಿತ್ತ. ಸೊ ಐಟ್ ವೀಡಿಯೋಡು ಮಾತೆನಲ ಕ್ಯಾಪ್ಚರ್ ಮಲ್ದೆರ್ ಬಟ್ ನೆಟ್ ಎನ್ನ ಮೊಬೈಲ್ಡ್ ಒಂತೆ ಜಂತ ಕ್ಯಾಪ್ಚರ್ ಮಲ್ದೆರ್. ಸೊ ಏತ್ ಜಂತ ವೀಡಿಯೋಸ್ ಇತ್ತುಂಡು ಪೂರ ಪಾಡ್ದೆ ಯಾನ್. ಸೊ ಏರ್ನಲ ವೀಡಿಯೋ ಇಜ್ಜಿಂಡ ಬೇಜಾರು ಮಲ್ಪೊಡ್ಚಿ. ಎಂಕ್ಲೆನ ಮಹಿಳಾ ಮಂಡಳಿದ ಟೀಮ್ ಬೈದುಂಡು.
ಲೋಡ್ ಆಗ್ತದೆ ಓಪನ್ ಪೂರ ಲೋಡ್ ಆಗ್ತದೆ ಲೈಟ್ ಪೂರ ಬಂದೋಗ್ತದೆ. ಹಿಂಗೆ ಮಸ್ತ್ ಖುಷಿ ಅನ್ಪಂಡ ಇನ್ನು ಕ್ಲಾಸ್ಮೇಟ್ಸ್ ಬೈದಿರು ಪಿ ಯು ಸಿದ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅನ್ಎಕ್ಸ್ಪೆಕ್ಟೆಡ್ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತದೇ ಜಾಡ್ ಜಸ್ಟ್ ಒಂದು ಯಾಕ್ಲೆಗೆ ಯಾನ್ ಇನ್ವಿಟೇಷನ್ ಪಾಡ್ದಿತ್ತೆ ಬಟ್ ಆ ಇನ್ವಿಟೇಷನ್ ಎನ್ನಡ ಮೋಕಿದ್ದಿದ್ದು ಅಕ್ಲು ಇಟುಬಿಟ್ಟ ಬೈದಿರು ಇಂಕ ನಿಜವಾದ ಖುಷಿ ಆಂಡ.
ಇಲ್ಲಾಗ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಯೂಟ್ಯೂಬರ್ ಬತ್ತಿತ್ತೀರಿ ಲೋಕಲ್ಗೆ ಸೊ ಖುಷಿ ಆಂಡ್ ಆ್ಯಕ್ಚುಲಿ ನಾನು ಇನ್ಸ್ಟಾಗ್ರಾಮ್ನ ಒಂದು ಮೆಸೇಜ್ ಮಾಡ್ತೀನಿ ಸೊ ಆ ಮೆಸೇಜಿಗೆ ರಿಪ್ಲೈ ಕೊಡ್ದು ಪ್ರೀತಿಡ್ ಎಂಗ್ಲ ಇಲ್ಲೋಕೆಲ್ದ ಒಂಜಿ ಸಂಭ್ರಮಕ್ಕೆ ಭಾಗವಹಿಸರ ಬೈತಾರೆ ಥ್ಯಾಂಕ್ ಯು ಸೋ ಮಚ್ ರೇಗೆ ಅಂಚನೆ ರೇಗ್ಲ ಇಲ್ಲು ಬರುತ್ತದೆ ಖುಷಿ ಆಂಡ್ ಎಲ್ಲಿ ಇಲ್ಲ ಆಂಡಲ್ಲ ಮಸ್ತ್ ಪೊರ್ಲು ಅದು ಕಟ್ಟದ ಪಂಡೇರು ಸೊ ಅಂಚ ಅರೊಟ್ಟಿಗೆ ಒಂಜಿ ರೀಲ್ಸ್ ಎಲ್ಲ ಮಲ್ತ ಆಲ್ರೆಡಿ ಯಾರು ಅಪ್ಲೋಡ್ ಮಲ್ದಿರು ವೀಡಿಯೋ ಸೊ ಮಸ್ತ್ ಜನ ಇನ್ಸ್ಟಾಡ್ ಆಡ್ ಯೂಟ್ಯೂಬ್ ಆಡ್ ಸಪೋರ್ಟ್ ಮಲ್ದಾರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೆ ಯಾನ್ ಬಾರಿ ಖುಷಿ ಆಗಲ್ಲ ಈ ಬ್ಲೌಸ್ ಬೇಕು ಕೊಡ್ತಾ ಕಮ್ಮಿ ಒಂದು ಈ ಎಂಬ್ರಾಯ್ಡರಿಂಗ್ ಹೋಗಿಲ್ಲ ಇಲ್ಲೋಕೆ ಪೂರ ಐಟರಿಕ್ಕಿರಾಗ ನನ್ನ ಗಂಟೆ ಪೂಜೆ ಆಗ್ತದೆ ಪೂಜೆ ಬರ್ತದೆ ಇದು ಲಾಸ್ಟ್ ಇಲ್ಲದ ಓಡಸ್ ಹಾಕೋದಿಲ್ಲ ಹೋಗಿ ಓಡಸ್ ಹಾಕೋದ ಬಲೆ ಇಲ್ಲದ ಬಿದಾಯ ಮಾಡಿರಿ ಕಂಪನಿ ಕೊಡ್ಕೊಡ್ದೆ ಬಂದಿದೆ ಸೊ ಫೈನಲಿ ಗಂಟೆ ಆತನ ಮೂಜಾರ ಒಂದು ಬತ್ತಂಡು ಸೊ ಬಿನೇರ್ ಪೂರ ಆಲ್ಮೋಸ್ಟ್ ಬತ್ನಾಗ್ಲು ಪೋಯಿರು ಸೊ ಎಂಕ್ಲಿತ್ತೆ ಉಲಾಯ್ಡ್ ಈ ರೇಟ್ ಒಣಸ್ ಮಲ್ತಂದುಲ್ಲ ಇಲ್ಲ ಉಲಾಯ್ಡ್ ವೈಟ್ ರೈಸ್ ಒಂಜಿ ಬೇಯ್ಪವರತ್ತೆ ಒಣಸ್ ಮಲ್ಪೊಡ್ಗೆ ಸೊ ಅಂಚ ಅವು ಮಲ್ತಂದುಲ್ಲ ಸೊ ಮಾತೆಲ್ಲ ಕಾತೊಂದಿಪ್ಪುನ ಇಲ್ಲೋಕ್ಕೆಲ್ಲ ವ್ಲಾಗ್ ನಲ್ಲತ್ತು ಸುಮಾರು ಉಂಡು ಬಟ್ ಆಯ್ನ ಕಟ್ ಮಲ್ತು ಪಾಡೆ ವಿಡಿಯೋ ಬತ್ತಂಡ ಮಿನಿ ಎಡಿಟ್ ಮಲ್ತು ಪಾಡುವೆ ಸೊ ಈ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ